ಬತ್ತೆರಾ? ಏರ್ ಬತ್ತೀನಿ, ಒಂದು ನಿಮಿಷ. ಪ್ಲಾಫ್ ಬರ್ಡೇದ ಡೆಕೋರೇಷನ್ಸ್ ಮಾದ ಪಿದೈ ಪೋಂದುಂಡು ನನ್ನ. ಪ್ಲಾನ್ ಕಾರ್ತಿ ಪ್ಲಾಫ್ ಮಂತಲ್ಲಿ. ಈ ಕಪ್ಪ ಇಲ್ಲ. ಪೂರೆಗಳು ತೂಕ ಹೊಡಿತೆ. ಫೈರ್ ಕ್ಯಾಂಪ್, ಫೈರ್ ಕ್ಯಾಂಪ್. ಪೋಮಾರಕ್ಕೆಲ್ಲ ನಿಕ್ಕ ಮದ್ಮೆ ಅವಡಪ್ಪ ಗೊತ್ತಾಪುನ್ ನಿಖಲ್ನ ಕಂಡನೆ. ಲವ್. ಡೀಪ್ ಲವ್. ಅಂದ್ರೆ ಎಂಕಲ್ನ ಪ್ಲಾನ್ ಅನ್ ಪ್ಲಾಫ್ ಮಂತದ್ದು ಮೂಂಗುಡ ಬೇಡ ನಿಂಗೆ ಒಂದುಲ್ಲ. ನೆಕ್ಸ್ಟ್ ಅಲ್ಲಿ ಅಲ್ಲ ಕಂಡನೆಗೆ ವಾ ಸರ್ಪ್ರೈಸ್ ಕೊಡ್ಪಲ್ಲ ಅಪ್ಪಗೆ. ಅಪ್ಪಗೆ ಗೊತ್ತೋದಿಪ್ಪ. ಹಾಯ್, ಹಲೋ, ನಮಸ್ಕಾರ. ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತರಿಗೆಲ್ಲ ಸ್ವಾಗತ. ಇನಿ ಒಂಜಿ ಆನೆ ಸ್ಪೆಷಲ್ ವೀಡಿಯೋಡು ಬರೋಂದಿಲ್ಲ. ಯಾವ್ದಾದ ಪಂಡ ಎನ್ನ ವಿಜಿನ ಇನಿ ಬರ್ಡೇ ಸೆಲೆಬ್ರೇಟ್ ಮನ್ಪೊಡೊಂದಿಲ್ಲ, ಇಲ್ಲಡೆ ಓಲ್ ಔಟ್ ಸೈಡ್ ಅತ್ತು. ಲಾಸ್ಟ್ ಟೈಮ್ ಮುರಾನಿ ಪೂನಡ್ ಸೆಲೆಬ್ರೇಷನ್ ಮಂತಿದ್ದತೆ. ಅಂಡ್ ಎಂಕ್ ಎನ್ನ ಪಂದು ಒಂಜಿ ಎಲ್ಲಿಯ ಮಟ್ಟದ ಒಂಜಿ ಸೆಲೆಬ್ರೇಷನ್ ಮನ್ಪೊಡು ಅಂತ ಎಂಕ್ ಮಸ್ತ್ ಆಸೆ ಇತ್ತಂಡು. ಅಂಚ ಇನಿ ಅವೆನ್ ಎಂಕ್ಲ ಸೆಲೆಬ್ರೇಟ್ ಮಂತೊಂದಿಲ್ಲ. ಎಂಕ್ ಹೆಲ್ಪ್ ಮನ್ಪರೆ ರಡ್ಡ್ ಜನ ಕಸಿನ್ ನಕ್ಲು ಬೈದಿರ. ಅಕ್ಲು ಏರ್ ಪಂದಲ ನಿಕ್ಲೆಗೆ ನಾನು ಇಂಟ್ರೊಡ್ಯೂಸ್ ಮನ್ಪ. ವಿಜಿ ಗೊತ್ತುಜಿ, ಮೊಕುಲು ಮಾತ ಬೈದಿನ. ಬೊಕ್ಕ ಎಂಕ್ ಯಾನ್ ಅರೆಗ್ ಇಷ್ಟ ಪಂದ್ ಕೆಲವು ಐಟಮ್ಸ್ ಮಂತಿದೆ. ಎನ್ನ ಪೂರ ಅಡಿಗೆದ ಮಾತ ರೆಡಿ ಆವೊಂದುಂಡು. ಇತ್ತ ಫಸ್ಟ್ ನಮ್ಮ ಡೆಕೋರೇಷನ್ ದಕ್ಲು ದಾದ ಅಂತಂದು ತೂಕ. ಬೊಕ್ಕ ಎಂಕಲ್ ಡೆಕೋರೇಷನ್ ಕನರೆ ಮಾತ, ಡೆಕೋರೇಷನ್ ಕನರೆ, ಸಾರಿ, ಡೆಕೋರೇಷನ್ ಐಟಮ್ಸ್ ಕನರೆ ಮಾತ ಎಂಕ್ಲು ಪೋಯತೆ. ಅಲ್ ಐತ ಕ್ಲಿಪ್ಪಿಂಗ್ಸ್ ಒಂಜಿ ಎಲ್ಯ ಪಾಡುವೆ. ಬೊಕ್ಕ ಇತ್ತೆ ನಮ್ಮ ಡೆಕೋರೇಷನ್ ದಕ್ಲು ಓಡೆ ಮುಟ್ಟ ಡೆಕೋರೇಷನ್ ಮಂತಿದಿರ್ ಬಂದು ತೂಕ ಪನೊಂದು. ಇನಿತ ಈ ಸ್ಪೆಷಲ್ ಬ್ಲಾಗ್ಗೆ ಯಾನ್ welcome ಮಂತೊಂದೆಲ್ಲ. ಲಾಸ್ಟ್ ಟೈಮ್ಲ ಯಾನ್ ಇಂಚನರಿಗೆ ಸರ್ಪ್ರೈಸ್ ಆದ ಒಂಜಿ ಸೆಲೆಬ್ರೇಷನ್ ಮಂತಿತ್ತೆ. ಅವು ನಮ್ಮ ವೀಡಿಯೋಸ್ ಎಡ್ಡ ವ್ಯೂಸ್ ಆಗ್ತದೆ. ಸೊ ಈ ವಿಡಿಯೋನ ಕಂಟಿನ್ಯೂ ತುಲೆ, ಇರ್ಲ ಸ್ಕಿಪ್ ಮನ್ಪೊಚ್ಚಿ ಪನೊಂದು ಇನ್ನಿತ ಬ್ಲಾಗ್ ಸ್ಟಾರ್ಟ್ ಮಂತೊಂದಿಲ್ಲ. ಎಂಕಲಿತ್ತೆ ಬಾದೆಗ್ ಬೋಡಿತ್ತಿನ ಡೆಕೋರೇಷನ್ ಐಟಮ್ಸ್ ಮಾತ ಕನರ ಬೈದ ಅದು. ಚೊರೆ ಮಾಡಿ, ಚೊರೆ ಮಾಡಿ. ಏನದು ಕಪ್ಪ ಇನಿ? ಕಪ್ಪ. ಈ ಕಪ್ಪ ಇಲ್ಲ. ತೆಗಿಬಹುದಲ್ಲ? ಒಂದನ್ನು ತೆಗೆದು. ಮುಕ್ಲ ಅರ್ಗ ಮಂತೊಂದು. ನಮ್ಗೆ ಆರು ಆರು 12 ಬಗ್ಗೆ ಲಾಸ್ ಆಯ್ತು. ಅಕ್ಕಲ ಮೆಗ್ದಿಲ್ಲ. ಹೇ, ಹಾಯ್ ಹಾಯ್ ಪನ್ವೆ ನೀತ್ ನೇ. ಎಂಕ್ಲೆಗ್ ಡೆಕೋರೇಷನ್ಗೆ ಹೆಲ್ಪ್ ಮಂತಾರೆ ಈ ಸಲ ದಂಚು ಬೊಕ್ಕ ದಂಚು ನಕ್ಕ ದೀಪಿ ಬೈದಲ್. ಮಕ್ಳನ್ನ ಡೆಕೋರೇಷನ್ ಸ್ಟಾರ್ಟ್ ಆತನ್. ಆ ಯಾನೆ ಪಂದುಕೊರ್ ನಿ ಮಾತಲ್ಲ ಎಂಚ ಮನ್ಪೋಂಡು ಐಡಿಯಾ ಮಾತ ಯಾನೆ ಇನ್ನ ಎಂಕ್ಲ ಕರೆಕ್ಟೇ ನೀನು ನೂಲ್ ಪಾಡಿಯಮ್ಮೆ ಮೂಲ್ ಪಾಡ್ದಾತ. ಇಕ್ಕರೆ ಗೊತ್ತು. ಶೋಕ್ ಮನ್ಪಲೆನ ವಿಜಿ ತೂದೆ ಶಾಕ್ ಆಡರಿ ಮನ್ ಮನ್. ಇಲ್ಲ ಬಲ್ಲ ಇಂಚಿ ಅಲ್ಲ. ಅದು ಹೋಗ್ತದೆ ಬೊಕ್ಕಲ ಹೊಟ್ಟೆ ನಂದು. ಹೊಟ್ಟೆನ ಬಲ್ಲ ಇಜ್ಜಲ್ಲ. ಅತ್ತೆ, ಪಾಡಿದ ಮಲ್ಲ ಹಾಕುಜಿದ್ದು ಈತೆ ಉಂಟು ದೇಕ. ಉದರ ಅಂತ ಬಿರುಕುಲ ಆಗುದಿಲ್ಲ. ಒಂದು ವಾರ ಪೂಜೆ ಈ ಓಡಿನ ವಿಡಿಯೋ ಬೇಡ. ಅದೆಲ್ಲಿ ಯಾವ್ದಾ ಆತ ಆ ಪೋತು ಯಾ ನಾವು ಎಕ್ಕಡ ನಿಂಚ ಗಾಲಿ ಬಾಡ ತುದು ಗೊಚ್ಚ ಬೆಂಕ್ಲ ಬೊಕ್ಕ ವಾಂಗ ಈ ತಿಪ್ತಡೆ ದಾದೆತ್ತುಂಡಲ್ ತಿಪ್ತಡೆ ಮನ್ ತಕ ತೋಪೋ. ಅಂದೇ ಎಂಕ್ಲೆಗ್ ಮದಿಮೆಗ್ ಗಿಫ್ಟ್ ಕೊಡ್ತೀನಿ. ದೈವಾರಾಧನೆ, ದೈವಾರಾಧನೆ ಪೇಜ್ ಉಂತು. ದೈವಾರಾಧನೆ ಪೇಜ್ದ ನಿತೇಶ್ ಬೊಕ್ಕ ಅಕ್ಷಯ್ ಮೊಕುಲೆಂಕ್ ಗಿಫ್ಟ್ ಕೊಡ್ತೀನಿ. ಹತ್ತನೇನು ಮುಟ್ಟೆ ಫಸ್ಟ್. ಅಂದೇ ಫಸ್ಟ್ ಎಂಕ್ಲ ಮದಿಮೆ ಜನವರಿಡ್ ಬಂದಿತ್ತುಂಡು. ಸೊ ಅಪಗದ ಇನ್ವಿಟೇಷನ್ ಒಂದು ಐಡ್ದು ಬೊಕ್ಕ ಮೇಕಾಯಿನಿ. ಒಂದು ಜನವರಿದ ಇನ್ವಿಟೇಷನ್. ವಿಜೇತ್, ರಾಜಶ್ರೀ. ಎಂಕಲ ಡೆಕೋರೇಷನ್ ಮಾತಾಡು ನಾನ ಇತ್ತೆ ಪೋದು ಫ್ರೆಶ್ ಅಪ್ ಆದು ನಾನ ಇತ್ತೆ ಪಿದಡುನು ಬಲದನುಷು. ಎಂಕ್ಲಾಗ ಯೂಟ್ಯೂಬ್ ತೋರ ಮಂತಾರ ಆಪುಜಿ ಬಗ್ಗು ಮಾರಾಯ ಮಾತೇರ್ ನಾನು ಯಾನ್ ಎದುರು ಪೋಪೆ. ಓಕೆ, ನಾನೈತೆ ವಿಜಿ ಬಗ್ಗು ಚೂರು ಬಗ್ಗಿ. ಬಗ್ಗು ಚಾರ್ ಬುಲ್ಲುಡ. ವಿಜಿ ಬರ್ಪುನ ಪೊರ್ತಾಂಡ್. ಅಂಚ ಎಂಕಲ್ ನಾನು ಬೇಗ ಬೇಗ ರೆಡಿ ಆವಡು. ಸೊ ನನ್ನದ ಎಂಚ ಮತ್ತ ಎಂಚಿನ ಮನ್ಪುಂಬೆ ವ್ಲಾಗ್ ಅಯ್ಯೋ ಏನ ಕುಜ್ಜ ಎಂಚ ವ್ಲಾಗ್ ಕಂಟಿನ್ಯೂ ಆಪುನ ಪಂದ್ ತೂಲೆ. ಬಾಯ್. ಎನ್ನ ಇನಿತ್ತ ಔಟ್ಫಿಟ್ ತುಲೆ. ಒಂಜಿ ಬತ್ತೆರ ಏರ್ ಬತ್ತೀನಿ, ಒಂಜಿ ನಿಮಿಷ ಬಾಕಿಲಾಡು ಕ್ಲೋಸ್ ಮನ್ಪು. ಮೇರೆ ವಿಜಿ ಮಂಡೆ ತೂಜಿ ಗೊತ್ತಾಡಿ ಹಿಂಗೆ ಬೇರೆ. ಏ, ಅವು ಕ್ಲೋಸ್ ಮನ್ಪುಲೆ ಅಮ್ಮ. ಅತ್ತ ಅವ್ಳು ತೋಜುಂಡತ್ತ ತೋಜುಂಡತ್ತ ಪಿದೈ ನಿಲ್ಕಂಡ ನಮ್ಮ ನಿಲ್ಕೊಚ್ಚಮ್ಮ. ನೇ ಎಂಕಿಲ್ ನಾ ಪೊಣ್ಣು ಬತ್ತಲ್ ಬೇಲೆಡ್ದು ಫುಲ್ಲು ಪಾಶ್ ಇತ್ತೆ. ಲೆಮನ್ ಟ್ರೀದ ಮಾಡೆಲ್ ಕೈಟ್ ಪೂರ ತೂಲೆಂದೆ. ಆಯ್ ಬತ್ತದೆ ಸುರು ನಿಕ್ ಬಾಕಿಲಾಡೋರ ಯಾಕೆ ಬುಗ್ಗೆದ ಈಚಿ ಮೇ ತೂಲೆಗೆ ಅವಳ ಅಂಟಾದಿನೇನು ಮಾತದೆ ಎತ್ತು ಒಂದು ಬುಗ್ಗೆ. ಓಕೆ, ಎಂಕಲ್ನ ಡೆಕೋರೇಷನ್ ಮತ್ತ ಆಂಡು ಎನ್ನ ಪಿದಡ್ದಲಾಂಡು ಮೊಕ್ಕಲ ಮತ್ತ ನಾನ ಪಿದಡಡ್ದ ಆವಡು. ಆಯ್ ಪಿದಡು ಚೆಗೆ ಆಯ್ನಾತೆಗೆ ಒಂದು ಯಾನ್ ಕೊರ್ನ ಸರ್ಪ್ರೈಸ್ ಸರ್ಪ್ರೈಸ್ ಆದಿತ್ತಿಲ್ಲ ಇತ್ತುಂಡ ಯಾವ ಇಜ್ಜಿಂದ ಗೊತ್ತಾಂಡವು ಅಂತಲ್ಲ ನಾಚಿಗೆ ಹಾಕುಂಡ. ಐಕ್ ತೂಕ ಡೆಕೋರೇಷನ್ ದಾಂಡು ಕ್ಯಾಟ್ರಿಂಗ್ ಬತ್ತೆ. ಪುಲಿ ಪುರು ಜಾಸ್ತಿ ಆದ್ರೆ ಉಪ್ಪು ಚೂರು ಕಮ್ಮಿ ಆದ್ರೆ ತಿನ್ನೋಲಿ. ಶೋಭಣ ಯಾವ ಯಾವ ಚೂರು ಯಾವ? ಲಡ್ಡು ಮಾಡಿ. ಹಾ, ಯಾವ ಮಲ್ಲೆ ಜಾವು. ಉಪ್ಪು ನೋಡು. ಎಂಕಲ್ನ ಕಿನ್ನಿನ ನಿಕಲ್ ತೂವಂದೆ ಮಸ್ತ್ ದಿನ ಆಂಡತೆ. ಮಸ್ತ್ ಎಂಚಿನ ದೋಡ ಆತಲ್ ಮೊಲ್ಲ ಆತಲ್ ಎಂಕಲ್ನ ಕಿನ್ನಿ. ಏ ಇಂದತೆ ಅಖೀರಾ ಅಖೀರಾ ಇಡತುಲೆ ಬಂಗಾರು. ಓ, ಡೆಕೋರೇಷನ್ ಮನ್ಪುನ ಕೊಂಚ ಉಪದ್ರ ಮಂತಲ್ಲ ಎಂಕ್ಲೆಗ್ ಹೋಯ್ತು ಒಂದು ಮಾತ. ಎನ್ಮ ಗಂಟೆ ನನ್ನ ಬೇಜಾರು ಬಚ್ಚುನ್ ಕಾತು ಕಾತದು. ಎಂಕಲ ತಾಳ್ಜಿಂಡೆ ಯಾವ ಇತ್ತೆ ಯಾಕಂತೆ ದಾಲ ಆತಜಿ ಎರಡು ಮೂರು ಸಲ ನಾಚಿಕೆಟ್ಟಾನು ಒತ್ತು ನೆಡ್ಡೆ ನಾನು. ಹ್ಯಾಪಿ ಬರ್ಡೇ ವಿಲಾನ್ ವಿಲಾನ್ ಬರ್ತೀರಿ. ಎಂಗ್ಲ ಕಂಡನಿ ಬಡಿದ ರಾಜ್ ಮಾರ ಎವ್ವ ನಾಚಿಕಿతులే. ಇದೇ ಕಾದು ಕಾಸು నేను అడతాను ఎత్తు నిద్ర ఎత్తు కాపా. ఓకేనా ఏనా నాలుగు గుడ్డు లక్క అయిని ಬರ್ಲ ಗಂಟದ ಎಂಕಲ್ನ ಜವನಿನ ಒಂಜಿ ಪುಟ್ಟು ಪರ್ಬದ ಒಂಜಿ ಮುರಾಣಿ ಆತನ ಆಡ ಇನಿ ಎಂಕುಲು ಆಚರಿಸೊಂದುಲ್ಲ. ನಿಕುಲು ಮಾತ ಯಾರಿಗೆ ವಿಶ್ ಮನ್ಪ್ಲಿ. ಇಂದೆಗೆ ಕಟ್ ಮನ್ಪುನ ದರ್ಶನ ಅಂತಾರಂಡ ಇಂದೆಗದ. ಕಾರ್ತಿ. ಎಲ್ಲ ಪ್ಲಾನ್ ಕಾರ್ತಿ ಫ್ಲಾಪ್ ಮಂತಲ್ಲಿ. ಫುಲ್ ಬ್ಲಾಕ್ ಮಾರೆ ಬಾಕಿ ಓಡಿ ಅಜ್ಜನ ಅಂದ ಮಾರೆ ಯಾನ್ ಜೈದೆ ಹೆಂಗ ಹುಟ್ಟುಡು ಕಾರಣ. ಈತ್ ಮಗಳು. ಅಂದ ಮಾರೆ ಮೀತಿಲ್ಲಿ ಆ ಮೀತವೆ. ಒಂಜಿ ಮೆಸೇಜ್ ಮನ್ಪಡ ಓಲರ ಮೆಸೇಜ್ ಏ ಮೆಸೇಜ್ ಅದು ತೂತಿನ ಜಾನಕಿನ ತೂತು ಜರ ಅವ್ರೆ. ಇದು ಆಯ್ತಾ ಶೂರ್ಪಾನಕಿ ಎಲ್ಲ ಅದೇ ಕೋರ್ನಿ ಬಿರಿಯಾನಿ ರೀ ಪೀಸ್ ಮಾಡচ্ছে ಖಾಲಿ ಗಸಿ ಎತ್ತಿ ನೋಡ. ಮೊಲ್ಲೊಂದುಗೆ ಕುಂಟು ಆಜಿಡರ. ಆಜಿಡ ಪೂರ ದೆತ್ತೆ ದಕ್ಕು ಎತ್ತೆ ಸಾವ್. ಮಧ್ಯಾಹ್ನ ಬೈ ಅವಿತರ ಆಪುನ್. ಜತ್ ಮಾರೆ ಬಲೆ ಬಲೆ ಈ ಕೇಕ್ಲೆ ಜಿರಿಗೆ ಖಾಲಿ ಆಯ್ತಾ ಗಸಿ ಮಾತ್ರ. ಈ ಮಸ್ತ್ ಒಂದು ಶೇರ್ ಮನ್ಬೋಜಿ ವಿಡಿಯೋ. ಹಾ, ಶೇಕ್ ಮನ್ಪುಷ್. ಓಕೆನಾ, ಕಟ್ ಮಾಡ್ಬೇಕನಾ ಒಂದು ಕೂಡ. ನಮ್ಮ ವಿಜೇತೆ ನಮ್ಮ ಬೈದೇನೆ ಅರೆಗ್ಲಜಿ ಸ್ವಲ್ಪ ಸಂದ ಆಯ್ತಾ ಕಾರ್ ನಿಂತ ಕಾರ್ ಆಟದಿದೆ ಬೂರ್ಪಾಯ್ಜಿ ಅದು ಬಕೇನಾ ಪೂರ ಲಗಡಿ. Happy birthday to you, happy birthday to you, happy birthday to you, dear Vijay, happy birthday to you. May the good God bless you, may the good God bless you, may the good God bless you and keep you. Happy birthday to you. ಒಂದು ನಿಮಿಷ. ಇರ್ನ ಒಂಜಿ ಇರಗಿ ಇರಗಿ ಎಂತ ಇರು ದಾಲ ಕೇಳ್ರೆ ನಿಜ್ಜಿ ನಮಸ್ಕಾರ ನಮ್ಗೆ ಪೂರ ಲಗದ ಇದೆ. Thank you, thank you so much. ಇಜ್ಜಿನ ನೀ ಒಂಜಿ ಪಾಲಿದ ಪ್ಲೇಟ್ ಕಾಲಿ ಮಂಟೆಗೆ ಪಾಡ್ಲೆ ಅಲ್ಲ ದಾದಿ ಅವನು ಉಂಡತ ಕಣ್ಣನಿ ಬಡಿದು ನಂಜಿ ಸರಸ ಸಲ್ಲಾಪ ಆಯ್ ಬಸ್ ಕಟ್ ಮಾಡ್ಲೆ ಸರಿ ಸಾರಿ. ಪ್ರಾಯದಕ್ಲು ಹಿರಿಯಕ್ಲಿಗೆ ಸುರತ ಮರ್ಯಾದೆ ಅಣ್ಣ ಸೆಕೆಂಡ್ ಕಟ್ ಕಟ್. ಆ ತಾಲು ತಾಲು ಹಿಡ್ದು ಪೂರ ಕೇಕ್ ಕೊರ್ಲಿ. ಆಯ್ ಶಬಾಸ್. ಎಂಕ್ ಚಾಕ್ಲೇಟ್ ಫ್ಲೇವರ್. ಚಾಕ್ಲೇಟ್ ಹಾಕ್ತೀರಿ. ಎಲ್ಲ ಪೂರ ರೇಗ್ಲ ಐಸ್ ಕ್ರೀಮ್ ಬರ್ತದೆ ಕೊರ್ಲಿ. ಅಲೇ ಕೊರೊಚ್ಚಿ ಮಾತ್ರ. ಏ ಬೇ ಅರೆ ಮೋರಿದಾರ ರೈಸುನು. ನಿನ್ನ ಬ್ಲರ್ ಬರ್ತದೆ ಅವರಪ್ಪು. ಮಲ್ಲೆ ಜಿಪ್ಪಾಡು ಮಲ್ಲೆ ಜಿಪ್ಪಾಡು. ಪ್ಲಾನ್ ಬ್ಲಾಗ್ ಮಂದಿದಲ್ಲ. ಅದೇ. ವಿಡಿಯೋ ವಿಡಿಯೋ ಅವ ಬೋಲ್. ನೀರು ಅರಿವಿಲ್ಲ ತಿಳಿಯ ಇಷ್ಟ. ಮೊಲೆ ಯಾನ್ ಮಾತ್ರ ನಿಧಿ ಪೂಜಿ. ಪೂರ ಫ್ಲಾಪ್ ಅಂತ ಪ್ಲಾನ್. ಆ ಎಂಕ್ಲಿ ಏತ್ ಬಂಗಡು ಮಧ್ಯಾಹ್ನ ಸ್ಟಾರ್ಟ್ ಮಂದ. ಕರ್ಟನ್ ಇದು ಸೂಪರ್ ಇದು ನಂಗೆ ಇದು ಆಯ್ತು. ಪೂರದೆಲ್ಲ ಬಿಲ್ ಕೊರ್ಲೆ ಇವೆಲ್ಲ ಕೂಡ ಹೋಗುವ. ಈ ಡೋರ್ ಲಾಕೆ ಪಾಡ್ದು ಇಜ್ಜಾಂಡತಿ. ಯಾನ್ ಮಲ್ಲ ಟಿಬ್ಬನ ಗಡಿ ಗಡಿ ಬರ್ಪುಂಡಲ್ಲ. ಒಂತಿತ್ತು ಅಂತು ನಿಕ್ಕಿತ್ತುಂಡು ಕಲ್ಪಾವೆ. ಪೂರೆಗಳು ತೂಕ ಹೊಡಿತೆ. ಫೈರ್ ಕ್ಯಾಂಪ್ ಫೈರ್ ಕ್ಯಾಂಪ್ cake ದಾಲ ಪಾಲಿಜ್ಜಿ ಮುಗಿದ್ರು ನನ್ನೇ ಕಲೆ ಗೋಟದ ಗಂಜಿ ಉಂಟದ ಸಜ್ಜಿಗಂಡ ಬಿರಿಯಾನಿ ದಾಲಿಜ್ಜಿ ಪೂರ ಲಾಸ್ ಇದರ ಭಾಷೆ ಮಾರ. ಏ ಎಂಚಾದ ಡೆಕೋರೇಷನ್ ಮನೆ ಅಕ್ಲು ಮಂತೀನಿ ದೀಪಿಕಾಲ ಧನುಷ್ಲ ಪೋಲ ಅಂಚಿ ನಮ್ಮ ಸಂತೆ ವ್ಲಾಗ್ ಉಂಟು ಸಂತೆ వచ్చిన. ಎಂಚ ಕೇಕ್ ಐತ ಲೈಕ್ ಐತಿ. ಕಟ್ಟಾಂಪಗ ತಿನ್ಕ ಮುಗಿಪು ಬಲ ದೀಪಿ ಎಂಗ್ಲ ಪ್ಲಾನ್ ಅನ್ನು ಫ್ಲಾಪ್ ಮಂತದ್ದು ಮೂಂಗುಡ ವಾಡ ಹಿಂಪಲ್. ಹೆಂಗಿತ್ತೆ ಮಾತ ಸೇದ್ ನೆರವಿಲ್ಲ ಹೆಂಗತ್ತಿಗೆ ನುಲೆ ತೂನೆ ಬಂದಿ ತುಲ್ಲಾಯ್ತು ನೋಡಿ. ಮೋಲನ ಫ್ಲಾಪ್ ಮಂತಲ್ಲ ಲಕ್ಕ ಫ್ಲಾಪ್. ದಾದ ಗೊತ್ತು ಯಾ ಬೊಕ್ಕಲ ಪಾತ್ರ ಉಂಟು ಅಲ್ಪ ಉಂತೆ ಮೊಕ್ಲೆ ಕುಸು ಕುಸು ಕೇಂದ್ರ ಗ್ಯಾಂಡಲ ಮೊಕ್ಕುಂಡು. ಅಂಕೆ ಕುಸು ಕುಸು ಏನಾರ ಆಯ್ತು ಜೈದೆ ಮೂಲೆ ಲೇಬರ್ ರೆಡಿ ಮನ್ಪುನು ಮೊಲ್ಲ ಬಂಡರು ಪನ್ಪುಜಿತ ವೀಡದ ದಾಲ ಪನರ ಫಸ್ಟ್ ಟೈಮ್ ಇಂಚಾಯಿನಿ ಏಪಲ್ ಇಂಚಾತುಜಿ. ಯಾವೊಂದು ಶನಿಪತಿ ನನ್ನ ಪಕ್ಕ. ಯಾನ್ ಪನೊಂದುಲ್ಲ ಕುಂಟಾರ್ದೊಚ್ಚಿ ಈ ತರ ಬಿದಾಡು ಬಿದಾಡು ಆರು ಬನ್ನ ಲೇಟ್ ಆವು ನಾವು ಇಲ್ಲ ನಂಬುಜಿ ಅಲ್ಲಲ್ಲ ದಾದಲ್ಲ ನಂಬುಜಿ. ಇದು ಎಕಾಡಿಂದ ಸರಿ ಇತ್ತು ಇದು ವಿಡಿಯೋವನ್ನ ನಾಟಕ ಅಂಬತ್ರೆ. ಎಂಕಾಲೆ ಬನ್ನಿ. ಹೆಂಗೆ ಪಂತರ ಸುರುಕಿ. ಕೇಕ್ ಕಟಿಂಗ್ ಉಂಟು ಬೇಗ ಬಲೆ ಸೀದಾ ಬಲೆ. ನಮ್ಮ ದಾದ ಮಂತ್ರ ಮುಸ್ಕು ಪಾರ್ದ ಹಾಕಕರ. ಮುಸ್ಕಿಜ್ಜಿ. ನೀ ಅಪ್ಪು ಸತ್ಯ ಮಾಡಿ ನನ್ನ. ಸತ್ಯನೇ ಓಕೆನಾ ಡೋಂಗಿ ಎಂಗ್ಲ ಪೂರ ನಾಚಿಕೆ ನಿಂಗೆ ಎಂಗ್ಲಿ ಪೂರ ಪರ್ರೆ 500 ರೂಪಾಯಿ ಸಂಬಳ ಬರ್ಲಿ ಮಧ್ಯಾಹ್ನ ಎಂಗುಲು ಎಲ್ಲ ಗುಡ ಬಂದ್ಬುಗ ಇತ್ತುಲೆ ಮಂಗಲಕ ಮೋನೆ ಒಂದು ತುತ್ತು ಪೂರ ಮಾಲ್ತದೆ ಆರ ಆರ ಅವೇ. ಕಬಾಬ್ ಬಿರಿಯಾನಿ ಟೊಮೆಟೊ ಸಾರ್ ಪಾಯಸ. ನುಪ್ಪು. ನುಪ್ಪು. ಉಪ್ಪಾಡ. ಉಪ್ಪಾಡು ಉಪ್ಪಾಡು. ಅದ ಅದು ಪನ್ನೆ ನೈಕೆ ಮಂದಿ ಫೇವ್ರೇಟ್ ಅಂತ. ಸ್ಟೈಲ್ ಮಲ್ಪುಲಿತ್ತು ಒಂಜಿ ಉಪ್ಪು ಆಡ್ರೆ ಇತ್ತೊಂಜಿ ಟೊಮೆಟೊ ಸಾರು ಪೂರ ಯಾನ. ವಿಡಿಯೋ ಅಂದಿತ್ತ. ವಿಡಿಯೋ ಉಂಟು. ఒక ಬಾಳ ಬಾಸೆ ಆಯ್ತು ವಿಡಿಯೋ ಇಜ್ಜಿಲ್ಲ ಪನ್ನೆ ಸರಿ ಪನ್ನೆ ಇರಗೆ ಇಷ್ಟ ಆಯ್ಕೆ ಮಂತಿಂಗ್ ಪನ್ನೆ. ನನ್ನ ಫೇವರೇಟ್. ಓ ಮಾತಾಡ ಎವ್ರಿಥಿಂಗ್. ಪಕ್ಕಡ ಗೊತ್ತು ಜದ ನೆನಪಿದ್ದ. ಯಾ ಪಂಡೆ. ಸುಧಾರ್ಪುನ ಆರಿತ್ತೆ ಎವ್ರಿಥಿಂಗ್ ಯಾರೇ ನೆನಪುಲೇ ಜಿತ್ತೆ ಅರ್ಧ ಆದ ಬರ ಬಂಡಿರು. ಪಂಪೆ ಇಂಚ ಕೊತ್ತ. ಕೋರಿ ಮೊಬೈಲ್ ಪೂರ ಉಂಟದ. ಬಬಲ್ ತುಂತುಂಡ ಕೋರಿ ಕಾಯಿನಿಂದ ಅರ್ತಾಗೆ. ಪೂರ ನಾಟಕ ಮೇರೆ. ಒಂಜೊಂಜಿತ ಬಾಯಿ ದೆಪ್ಪಲೆ ದಾದ ಮಾತ ಅದೇ ಪುಗ್ಗೆ ರಟ್ಟುನುಂದಿಟ್ಟು ಕಬಾಬುಡು ಎಂದೈತಾ ಎಂದೈತಾ ಬಾಯಿ. Kachumber. I will take someone bike and I will take him also. Really hungry. Sir, come sir. Come. We'll have biryani. No, Little, sir. little, little. No, sir. We'll have tomorrow also. Night, night. I will drop it 12 o'clock. That time we'll come and have. I will also have them also. 12 o'clock. Ah, please. ನೇಂಗಲ್ಲ ಪ್ಲಾಫ್ ಪ್ಲಾಫ್ ಬರ್ಡೇದ ಡೆಕೋರೇಷನ್ಸ್ ಮಾದ ಪಿದೈ ಪೋಂದುಂಡು ನನ್ನ. ನಾನೊಂದು ಪುಗ್ಗೆ ಮಾತ ಎಂಕಲ್ಲ ಬಾಲಿ ಗೊಬ್ಬೆರೆ ಐತ ಕೈತಲೆ ಕುಲೊಂದಲ್ಲ ಅತ್ತೆ ಜುಜ್ಜು, ಅತ್ತೆ ಗೊಬ್ಬುಲೆ ಅವೇ ರಾತ್ರಿ ಪೂರ ಗೊಬ್ಬುಲೆ ಗೊಬ್ಬಲ ಅತ್ತು ಪೋಡಿದು ಪೋಪಲ ಇಡತ್ತುಲೆ ಎನ್ನ ಕ್ಯಾಮ್ ಮೂಲುಂಡು. ಓಕೆ, ಎಂಕಲ ಬರ್ಡೇ ಸೆಲೆಬ್ರೇಷನ್ ಮಾತಾಂಡು ಇನಿತ್ತಾತ್ ನಾಚು ಕೆಟ್ಟ ದಿನ ತೆಗ್ಲಿ ಏಪಲ ಕೆಟ್ಟದ್ದು ಜಾ ತರ್ಪಣೆ ಕಾತು ಬೇಜಾರ ಒಂದೊಂದು ಮೊಕುಲು ರಡ್ ಜನ ಅಲ್ಲೇನ ಫ್ರೇಮ್ ದೆಪ್ಪುಲೆ ಹೊರಗ ದೀಪಿಲ ದಂಚುಲ. ಪಾಪ ಮಧ್ಯಾಹ್ನ ಸ್ಟಾರ್ಟ್ ಮಂದೇರು ಡೆಕೋರೇಷನ್ ಮನ್ಪರೆ. ಮೂಲ್ ಬತ್ತದ ಅಲಕ್ಕ ದೆತ್ತಲ್ಲ ಎಂಕ್ಲೇನು ಅಲ್ಲ ಆ ಅಂಚೆನವೇ ಅಕ್ಕದ ಅಂಚ ಲಗಡಿ ದೆತ್ತಲ್ಲ ಮೂಲು. ಓಕೆ, ಮಾತ ಸೈಜ್ ಒಂದು ಬೇನ ಬೇಜಾರ್ನು ಮಾತ ನಿಂಗೊಂದು ಪೋಮಾರಕ್ಕೆಲ್ಲ ನಿಕ್ ಮದ್ಮೆ ಅವಡಪ್ಪ ಗೊತ್ತಾಪುಂಡು ನಿಖಿಲ್ನ ಕಂಡನೆ. Love, love, love. Deep love ಎಂಕಲ ಅಂಚ ಅವೇನು ಮನ್ಸರ ಬರ್ಪುಜಿ ಜಾಸ್ತಿ ಪಾತೆರುಜಿ. ಯಾರು ಯೋಗಸನ ನಮ್ಮ ನಿನ್ನ ಮಂಡೆ ತೋಜ್ಜಿ. ಮಂಡೆ ತೋಜು ನಾವು ಕೆಂಪು ದೊಂದಲ್ಲಿ. ಓಕೆ, ನನ್ನ ಪಂಡ ನನ್ನ ಪಲ್ಲ. ಪಂಡದ ಹಾ, ಕುಡೊಂಜಿ ಬೇಜಾರ್ ದಾದ ಪಂಡ, ಓಕೆ, ನಿನ್ ಮಾತ ಸೈತ್ ಒಂದು ಓಕೆ ಜಸ್ಟ್ ಮಲ್ಲ ಇಜ್ಜಿ ಪಂದ ಆನಗ ವಿಜಿನ ಕೊಲ್ಲಿಗೆ ಬತ್ತೇರು ಆರರೆಂಡ್ಲೆ ತೊಂದೆ ಪೋಯಿರು ಜನ ಪಾರ್ಟಿಗೆ. ಸೊ ಐಟ್ಲೆ ನಾ ಮೂಡ್ ಆಫ್ ಆಂಡ್ ದಾದ ಪನ್ಪು ನಿಂಗೆ ಗೊತ್ತುಜಿ. ಎನ್ನ ಬೇನೆ ಧನುಷ್ ಮಾತ್ರ ಅರ್ಥ ಮಂತೊಂದಿನಿ. ದಾದ ಪಂಡ್ರೆ ತಿಂಡ ಪಾನದ ಅಂಚು. ಪನ್ನೀರ ದಾಲೆ ದುಃಖ ನನ್ನ ಕಾರ್ತಿನ ಅಂಜಿ. ದಾಲೇಜಿ ನೆಕ್ಸ್ಟ್ ಅಲ್ಲ ಅಲ್ಲ ಕಂಡನೆಗೆ ವಾ ಸರ್ಪ್ರೈಸ್ ಕೊಡ್ಪಲ್ಲ ಅಪ್ಪಗೆ. ಅಪ್ಪಗೆ ತೋದಿಪ್ಪ. ಯಾಲ ದಂಚುಲ ಅಲ್ಪ ರೆಡಿ ಇಪ್ಪ. ಅಪ್ಪಗೆ ಎಂಗುಲು ಮೀರೆ ಗೊಬ್ಬ ಕುಂಟಾಡ್ಬ ಇದೆ ಆದಿಟ್ರು ಗೊಬ್ಬ. ನಿಗ್ಲೆಗ ವಿಡಿಯೋ ತಿಕ್ಕುದೊಡವೆ ಅಂಚ ಇತ್ತು ನಾವು. ಬೇಗ ಕೊರಿರದ ಇತ್ತೆ ಕಾರ್ತಿ ಬೂರ್ದ ಜಾಸ್ತಿ. ಅಲ್ಲಿಗೆ ಕಾರ್ತಿ ಮೂರ್ನಿಗೆ. ಬಟ್ ಅದು ಇಂಚೊಂಡು. ಓಕೆ, ನನ್ನ ದಾಸಿದಲ್ಲ ಪಾತೆರೆ ಚೀಡೆಗ್ಲೆ ಇನ್ನಿತ ಬ್ಲಾಗ್ ಮುಗಿದೊಂದುಲ್ಲ. ನಿಕ್ಲೆ ಇನ್ನಿತ ಬ್ಲಾಗ್ ಇಷ್ಟ ಆದಿತ್ತಲ್ಲ ಅಯ್ಯೋ, bye bye. Like ಮನ್ಪಲೆ ಅವಿಯೇ ಪಂಡ್ರೆ. అవునా? ಲೈಕ್ ಮಾಡ್ಲಿ, ಕಮೆಂಟ್ ಮಾಡ್ಲಿ. ಈ ಫುಲ್ಲು. ಗಂಟೆ ಗಂಟೆ. ಈ ಫುಲ್ಲು ಈ ಬೊಚ್ಚಿ. ಗಂಟೆ ಬೊಟ್ಟಿಲ್ಲ, ಗಂಟೆ ಗಂಟೆ. ಇಜಿತ ಯಾನೆ ಬೋಡು. ಈ ಪ್ಲಾಫ್ ಮಂತಿನ ತದ್ರಿ ಹೆಂಗ್ ಬೊಚ್ಚಿ ಅಲ್ಲೇನೆಲ್ಲ ಮೊಟ್ಟೆ ಎಂಕುಲ ಗ್ರೂಪ್ಗೆ ಎಂಕುಲು ಸೇರ್ಪೋಜ. ಮಲ್ಲ ತೆಲ್ಲೆಂತ ಬಂದರೆ ಲೈಫ್ ಲಾಂಗ್. ಓಕೆ, ಬಾಯ್ ಮಾತ್ರೆಗಳ. Bye bye bye. Bye bye, good night. Good night, good night. ಅಭಿ ಏಮೋ తెలియదు. Good night, good morning. Bye, good evening. Bye.